ನಮಸ್ಕಾರ ಮಾತೆರೆಗಳ ಇತ್ತ ನಮ್ಮ ಜೋಕುಲೆ ಪದಕುಲೆ ಈ ಪ್ರಾಜೆಕ್ಟ್ ನಮ್ಮ ಕನ್ನಡ ತುಳು ಲಿಪಿ ఒక ಬೇತೆ ಇಂಜಿನ ಲಿಪಿ ನಂಗೆ ಸಾಧ್ಯತೆ ಆಪುಂಡು ಐನ್ ಪೂರ ನಮ್ಮ ಕೊರ್ರ ಟ್ರೈ ಮಂತಂದುಲ್ಲ ಒಂಜಿ ಜೋಕುಲೆ ಪದಕುಲು ಬೇತೆ ಬೇತೆ ಲಿಪಿ ಇತ್ತು ಸೊ ಕನ್ನಡ ಗೊತ್ತಿಜ್ಜಂದಂಗ್ಲೆ ಬಾಂಬೆಡ್ ಅಥವಾ ಬೇತೆ ಇಂಗ್ಲಿಷ್ ಅಂಚಿನ ಲಿಪಿ ಪೂರ ಕೊರ್ನ ಜಾಸ್ತಿ ಜನಕ್ಕೆ ರೀಚ್ ಆಪುಂಡು ಮಾಡದು ಇತ್ತೆ ನಮ್ಮ ಕನ್ವರ್ಟ್ ಮನ್ಪುನ ಎಂಚ ಉಂಡದು ಓಕೆ ಫಸ್ಟ್ ನಮ್ಮ ಕನ್ನಡ ಇತ್ತೆ ನಮ್ಮ ದೆತನ ಪದ್ಯ ಪೂರ ಕನ್ನಡ ಉಂಡು ಕನ್ನಡ ಹೊಡೆದು ಇತ್ತೆ ತುಳು ಲಿಪಿಕ್ ಎಂಚ ಕನ್ವರ್ಟ್ ಮನ್ಪುನ ಉಂಡದು ಸುರುಕು ನಮ್ಮ ಎಂಜ ಮನ್ಪುನ ಕನ್ನಡ ಒಂದು ಏಪ ಸಾಧ್ಯತೆ ಉಂಡ ಒಂಜಿ ಯೂನಿಕೋಡ್ ಬುಕ್ ಒಂಜಿ ಯೂನಿಕೋಡ್ ಇದು ಕನ್ನಡ ಯೂನಿಕೋಡ್ ಟೆಕ್ಸ್ಟ್ ಇರ್ದು ತುಳು ಯೂನಿಕೋಡ್ ನಂಗೆ ತುಳುಕು ಯೂನಿಕೋಡ್ ಇಜ್ಜಿತ್ತೆ ಓಕೆ ಒಂದು ಈಸಿ ಮೆಥಡ್ ಪಣ ನೆಂಟಿತ್ತ ಒಂಜಿ 200-300 ಪದ್ಯ ಇತ್ತನ ಮಾತಿನ ಟೈಪ್ ಹಾಕೊಡೊಂದು ಕೊಡೊಂದಿಚ್ಚಿ ನಂಗೆ ಆಲ್ರೆಡಿ ಕನ್ನಡ ಟೈಪ್ ಹಾಕದಿಪ್ಪಣ ಸೊ ನಮ್ಮ ಜಸ್ಟ್ ಲಿಪಿ ಅಂತರ ಮಂತನ ಸುರೂರ್ದೆ ನಮ್ಮ ಟೈಪ್ ಅನ್ಕೊಳ್ತೀನಿ ಏಪ ಸಾಧ್ಯತೆ ಉಂಡ ಕನ್ನಡದ ಯೂನಿಕೋಡ್ ಫಾಂಟ್ ಬೋರ್ಡು ನಂಗೆ ಓಡು ಆ ನೆಟ್ ಯೂನಿಕೋಡ್ ಫಾಂಟ್ ತಗೊಂಡಿದ್ದೆ ಸಪೋಸ್ ತುಳುಕಿತ್ತೆ ಯೂನಿಕೋಡ್ ಫಾಂಟ್ ಇತ್ತ ಈಸಿ ಹಾಕೊಂಡು ನಂಗೆ ಈಸಿ ತುಳುಕು ಯೂನಿಕೋಡ್ ಫಾಂಟ್ ಇಜ್ಜೆ ನೆನಪ ಮಲಯಾಳಂದ ಯೂನಿಕೋಡ್ ಫಾಂಟ್ ತುಳುನು ನಮ್ಮ ಅನ್ನುವಂಥದ್ದಿಲ್ಲ ಓಕೆ ಮಲಯಾಳಂದ ಯೂನಿಕೋಡ್ ಬಟ್ ತುಳುತ ಅಕ್ಷರ ಅಲ್ಪ ದಿಯೊಂದಿಲ್ಲ ಸ್ವಲ್ಪ PDF ಆನಾಗ ನಂಗೆ ಅವ್ರು ತುಳು ಅಕ್ಷರ ಅದು ತೋಜುಂಡು ಬುಕ್ ಫಾರ್ಮೆಟ್ ಕೊನಾಗ ಬಟ್ ಇಂಟರ್ನೆಟ್ ಫಾರ್ಮೆಟ್ ಸ್ಟಿಲ್ ನಂಗೆ ಮಲಯಾಳಂ ತೋಜುಂಡು ಬಟ್ ಈ ಬುಕ್ ಪ್ರಿಂಟಿಂಗ್ ಅಥವಾ PDF ಕನ್ವರ್ಷನ್ ಐಕನಾಗ ನಮ್ಮ ಏನಪ್ಪಿರ ತುಳು ಲಿಪಿಂದ ತೋಜವರ ಹಾಕೊಂಡು ಓಕೆ ಒಂದು ದಾಯಿ ಮೆಥಡ್ ದಯವಂಡ ಒಂಜಿ ಭಾಷೆ ಹಿಡಿದು ಬುಕ್ ಒಂಜಿ ಭಾಷೆಗೆ ಲಿಪಿ ಅಂತರ ಮನ್ಪರ ಸುಲಭ ನಂಗೆ ಗುಜರಾತಿಗೆ ಬೋರ್ಡು ಅಥವಾ ಪಂಜಾಬಿಗೆ ಬೋರ್ಡು ಅಥವಾ ನಂಗೆ ಈ ಮೆಥಡ್ ಈಸಿ ಇಪ್ಪ ನಂಗೆ ಸೊ ಐಕೆ ನಮ್ಮ ಪದ್ಯ ಟೈಪ್ ಅನ್ಕೊಂಡ್ರೆ ಆಯ್ನತ್ತು ಯೂನಿಕೋಡ್ ಸಪೋರ್ಟೆಡ್ ಫಾಂಟ್ ನಮ್ಮ ಯೂಸ್ ಮಂತಂದಿಲ್ಲ ಓಕೆ ಇತ್ತೆ ನಮ್ಮ ಜೋಕುಲೆ ಪದಕುಲೆ ತೂನಕ ನಮ್ಮ ಮಸ್ತ್ ಪದಕುಲೆನ ಇತ್ತೆ ನಮ್ಮ ಕಲೆಕ್ಟ್ ಮಂತ ಓಕೆ ಅವು ಈ ಫಾರ್ಮೇಟ್ ಇಪ್ಪು ಪದ್ಯ ಇಪ್ಪುಂಡು ಪದ್ಯ ನಂಬರ್ ಉಂಡು ಆಥರ್ ಉಳ್ಳೇರು ಓಕೆ ಪದ್ಯ ಟೈಟಲ್ ಓಕೆ ಅವತ್ತಂದ್ರೆ ಸೇಮ್ ನಮ್ಮ ಮುಲ್ಪ ಎಕ್ಸೆಲ್ ಶೀಟ್ ಮೇಂಟೈನ್ ಮಾಡ್ತಂದಿಲ್ಲ ಓಕೆ ಐನಿಗೆ ರೆಫರ್ ಮಾಡ್ಕೊಡ ಒವು ಡನ್ ಇತ್ತೆ ರಿವ್ಯೂ ಇತ್ತೆ ಬತ್ತನ ಪದ್ಯನ ಮಾತ ಒಂಜಿರ ಮಾಮ ರಿವ್ಯೂ ಕರೆಕ್ಷನ್ ಪುರ ಮಂತದಿಲ್ಲ ಆ ಕರೆಕ್ಷನ್ ಆಯ್ನ ಫೈನಲ್ ಆಯ್ನೇನು ನಮ್ಮ ಇತ್ತೆ ನಮ್ಮ ಕನ್ವರ್ಟ್ ಮಂತಂದು ಪೋಯ್ ಅವು ನಂಗೆ ಬುಕ್ಕ ಸುಲಭ ಹಾಕೊಂಡು ಓಕೆ ಆಯ್ನದಕ್ಕ ಈಗಲೇ ಈ ಶೀಟ್ ರೆಫರ್ ಮಂತದ್ದು ಒವು ರಿವ್ಯೂ ಆತಂದ್ರೆ ರಿವ್ಯೂ ಕಾಲಮ್ ತೀರ ರಿವ್ಯೂ ಆತನೇನೆ ಮಾತ್ರ ತಂದು ನಮ್ಮ ಕನ್ವರ್ಟ್ ಮಾಡ್ಕೊಡು ಓಕೆ ಕನ್ವರ್ಟ್ ಮಾಡ್ಕೊಡು ದಾನೆ ಮಾಡ್ಕೊಡು ನಂಗೆ ಆ ಕನ್ವರ್ಟರ್ ಟೂಲ್ ಯೂಸ್ ಮಾಡ್ಕೊಡು ಟೂಲು ಕೀಬೋರ್ಡು ಕರೆಕ್ಷನ್ ಕೀಬೋರ್ಡು ಏನು ಪೂರ ಯೂಸ್ ಮಾಡ್ತದೆ ಕೆಲವು ಮಿಸ್ಟೇಕ್ ಉಂಡು ಇನ್ನು ನಮ್ಮ ಕರೆಕ್ಷನ್ ಮಂತದ್ದು ಮನ್ಪೋಡು ಓಕೆ ಇತ್ತೆ ಸಪೋಸ್ ಎಂಚ ಮನ್ಪುನ ಬಂಡದು ಫಸ್ಟ್ಗೆ ಸ್ಕ್ರಿಪ್ಟ್ ಕನ್ವರ್ಟರ್ ಟೂಲ್ ನಮಗೆ ಯೂಸ್ ಮಾಡ್ಕೊಡು ಆನ್ಲೈನ್ ಟೂಲ್ ಆದಿಪ್ಪು ಅಥವಾ ಇನ್ಸ್ಟಾಲೇಬಲ್ ಟೂಲ್ ಆಗುತ್ತೆ ಪದ ಪುರ ಬಂಡ ಇನ್ಸ್ಟಾಲ್ ಮಾಡ್ಕೊಳ್ಳಿ ಅಥವಾ ಆನ್ಲೈನ್ ಟೂಲ್ ಇಪ್ಪು ಅಕ್ಷರ ಮುಖ ಬಂಡದು ಅಂಚ ಇತ್ತೆ ಐಟ್ ಪಾಡ್ದು ಇದು ಕನ್ನಡ ಹೊಡೆದು ನಂಗೆ ಬೋರ್ಡ್ ಮಲಯಾಳಂಗು ಓಕೆ ದಯವಿಟ್ಟು ಯೂನಿಕೋಡ್ ತುಳು ಇಜ್ಜಿ ಎಂಚ ಮಲಯಾಳಂ ಬೇಸ್ಡ್ ನಮ್ಮ ತುಳು ಎಂಜಿನ ಅಂತದ ಸ್ಕ್ರಿಪ್ಟ್ ಪಾಡ್ದ ಎಂಜಿನ ಫಾಂಟ್ ಪಾಡ್ದ ಓಕೆ ಅವು ನಿಗ್ಲೆ ಪಂಡದು ಬರ್ಪ ಎಂಚ ಪಂಡದು ಇತ್ತೆ ನಮ್ಮ ನಿಗ್ಲೆ ಪದ ಸಾಫ್ಟ್ವೇರ್ ಇನ್ಸ್ಟಾಲ್ ಮಂತನಿ ನಿಗ್ಲೆ ಗೂಗಲ್ ಮಂತ ಪದ ಸಾಫ್ಟ್ವೇರ್ ತಿಕ್ಕೊಂಡು ಓಕೆ ಇಂಚ ಪದ ಗೂಗಲ್ ಮಂತ್ಲಿ ಪದ ಸಾಫ್ಟ್ವೇರ್ ಬಂದದ ಓಲ್ಡ್ ವರ್ಷನ್ ಇರ್ತಾನೆ 5 ಬರ್ತಿ 4 ವರ್ಷನ್ ಒಂದು ಟ್ರೈ ಮಾಡ್ಕೊಳ್ಳಿ ನಿಗ್ಲೆ ಇಂಚ ಮಾಡ್ಕೊಳ್ಳಿ ನಿಗ್ಲಿಗೆ ಯೂಸ್ ಮಾಡ್ಕೊಳ್ಳಿ ಇಂಚ ಕನ್ವರ್ಟರ್ ಇಂಚ ಮಾಡ್ಕೊಳ್ಳಿ ಸುಲಭ ಬಂಡದು ಟೂಲ್ಸ್ ನಿಂಗ್ಬೋದು ಸ್ಕ್ರಿಪ್ಟ್ ಕನ್ವರ್ಟರ್ ನಿಂಗೆ ಫಸ್ಟ್ ಕನ್ನಡ ದೀಪಾರ ಓಕೆ ಕನ್ನಡ ಹೊಡೆದು ನಮ್ಮ ಮುಲ್ಪ ಕಾಪಿ ಮಾಡ್ಕೊ ಒಲ್ಪಡ್ದು ನಮ್ಮ ಈ ಶೀಟ್ ಇರುದು ಓಕೆ ಲಾಗೋರಿ ಟೈಟಲ್ ಬುಕ್ ಆಯ್ತಾ
ಒಂಜಿ ಫುಲ್ ಪದ ಓಕೆ ನೆಟ್ ನಿಗ್ಲಿ ನೆಟ್ ತಿರ್ತು ನಿಗ್ಲಿ ಕಾಪಿ ಮಂತ್ ಮಾಡೋಡು ಓಕೆ ನಿತ್ಯ ಓ ಕನ್ವರ್ಟ್ ಆಂಡ ಕರೆಕ್ಷನ್ ಮಂತದ್ದು ಕನ್ವರ್ಟರ್ ಕನೆಕ್ಷನ್ ಮಂತದ್ದು ನಿಗ್ಲಿ ತಿರ್ತು ಮಾಡೋಡು ಲೈನ್ ಬೋರ್ಡ್ ನಿಜ್ಜಿ ಅವು ಬುಕ್ ರಿಪೇರಿ ಮಂತೊಂಡೆ ಪಂಡ ನೆಡ್ದು ಪಿರ ನಮ್ಮ ಬುಕ್ಕೊಂಜಿ ಟೂಲ್ ನಮ್ಮ ಪಾಡ್ರ ಉಂಟು ಓಕೆ ಮುಂದೆ ಫೈನಲ್ ಅತ್ತೆ ಒಂದು ಜಸ್ಟ್ ನಮ್ಮ ಡಾಕ್ಯುಮೆಂಟ್ ರೆಡಿ ಮಾಡ್ಕೋಣ ಓಕೆ ಇತ್ತ ನಮ್ಮ ಅಲ್ಪ ಕಾಪಿ ಮಂತ ಉಲ್ಪರ್ದು ಗೂಗಲ್ ಡಾಕ್ ಹಿಡಿದು ಕಾಪಿ ಮಂತ ಇಡೆ ಪಾಡ್ಯ ಓಕೆ ಒಂದು ಕೆಲವು ಸರ್ತಿ ಜಂಕ್ ತೋಜಿನ ಈಗ ಅಲ್ಪ ಕನ್ವರ್ಟರ್ ಪೋಲೆ ಕನ್ನಡ ಪೋಲೆ ಓಕೆ ನೆಟ್ ಕೆಲವು ನೆನ್ನಿತ್ತ ನಮ್ಮ ಒಂದು ಕನ್ನಡ ಬರ್ತೇನೆ ನೆಕ್ ನಮ್ಮ ಲಿಪಿ ಅಂತರ ಮನ್ಪೋಡು ಒಯ್ಕೆ ಮಲಯಾಳಂ ಅನ್ಪೋಡು ನೆನ್ನೆ ದೆತ್ತೊಂದು ಪಿರ ಮಲಯಾಳಂಗೆ ಪಾಡ್ಲಿ ಓಕೆ ಇತ್ತ ಮಲಯಾಳಂ ಬರ್ತೇನೆ ಓಕೆ ನೆತ್ತ ಫಾಂಟ್ ಚೇಂಜ್ ಮಂತ ನಾಡು ಓಕೆ ನೆತ್ತ ಫಾಂಟ್ ಚೇಂಜ್ ಅನ್ಪೋಡು ಓಕೆ ಫಾಂಟ್ ಇದೊಂದಿತ್ತ ಮಲಯಾಳಂ ಉಂಡು ಅಯ್ಯ ನಮ್ಮ ತುಳು ಲಿಪಿಕ್ ಮಂತ ನೋಡು ಓಕೆ ಓಲ್ ಫಾಂಟ್ ನಿಗಲೆ ಫಾಂಟ್ ಈ ತುಳು ಸಿರಿನೇ ಫಾಂಟ್ ನಿಗಲೆ ಸೆಲೆಕ್ಟ್ ಮಾಡ್ಕೊಡು ತುಳು ಸಿರಿ ನಿಗಲೆ ಡೌನ್ಲೋಡ್ ಮಂತ ನೋಡು ಅಯ್ಯನ ಓಲ್ ಕೊಂಡು ಪನ್ಪೇನು ತುಳು ಸಿರಿ ಸೆಲೆಕ್ಟ್ ಆಲ್ ತುಳು ಸಿರಿ ಇತ್ತ ನಿಗಲೆ ಕನ್ವರ್ಟ್ ಆಂಡ್ ತುಳು ಪೂರ ಕನ್ವರ್ಟ್ ಆಂಡ್ ನಿಗಲು ಮುಲ್ಪ ನಿಗಲು ನೆನ್ನದಾನ ಅನ್ಪೋಂಡ ಅಂದ್ರೆ ಮುಲ್ಪ ಕೆಲವು ಜಂಕ್ ಕ್ಯಾರೆಕ್ಟರ್ ಸ್ಟಾರ್ಟ್ ಬರ್ತೇನೆ ನೆನ್ನು ನಿಗಲು ಪೂರ ರಿಪೇರಿ ಮನ್ಪೋಡು ಕೆಲವು ಜೀರೋ ಬಿಡ್ತು ಜಂಕ್ ಐನ್ ಪೂರ ನಿಗಲು ರಿಪೇರಿ ಮನ್ಪೋಡು ಒಂಜಿ ನಿಗಲು ದಾನೆ ಮನ್ಪೋಡು ಒಂಜಿ ವರ್ಡ್ ಫೈಲ್ ಮೇಂಟೈನ್ ಮಾಡ್ಕೊಳ್ಳಿ ವರ್ಡ್ ಓಕೆ ಮುಲ್ಪ ನಿಗಲು ತುಳು ಸಿರಿ ಫಾಂಟ್ ಆಲ್ರೆಡಿ ಇನ್ಸ್ಟಾಲ್ ಮಂತದೆ ನಿಗಲು ಎಂಚ ಇನ್ಸ್ಟಾಲ್ ಮನ್ಪೋಡು ಪನ್ಪೇನೆ ಇತ್ತೆ ನೆನ್ನೆ ಕಾಪಿ ಅನ್ಪೋಗ ಶಿಫ್ಟ್ ಕೀ ಕಂಟ್ರೋಲ್ ಸಿ ಓಕೆ ನಾರ್ಮಲ್ ಕನ್ವರ್ಟ್ ಮನ್ಪುನಾಗ ಒಂಜಿ ಅಕ್ಷರ ನಂಗೆ ಫುಲ್ ಸಪೋರ್ಟ್ ತಿಕ್ಕು ಜಂಕ್ ನೆತ್ತ ಅಕ್ಷರ ಸೇರ್ದುಂಡು ಮೂಲು ತೂಲೆ ಎಂಚಿನ ಬರ್ತಾರೆ ಕನ್ನಡ ಸೇರುದು ಓಕೆ ಸೇರುದು ಓಕೆ ಪಂಡ ಮುಲ್ಪ ಜೀರೋ ಬಿಡ್ತು ನಾನ್ ಜೈನರ್ ಉಂಟು ಇದು ನಮ್ಮ ತುಳುಟು ಸ್ಪೆಷಲ್ ಅದು ಇಪ್ಪುನ ಅಕ್ಷರ ಜೀರೋ ಬಿಡ್ತು ನಾನ್ ಜೈನರ್ ಉಂಟು ಸೇರುದು ಬಾಕಿ ಲೀಡ್ ಕನ್ನಡ ಎಂಚ ಆ ಡು ಪಂಡ ಅಡಿ ಹೊತ್ತು ಅದು ಉಂಟು ನಮ್ಮ ತುಳುಟು ಅಂಚತ್ತು ಸೊ ನಿಗ್ಲು ನೆನ್ನು ನಮ್ಮ ರಿಪೇರಿ ಮನ್ಪೋಡು ಇತ್ತೆ ನೆನ್ ಇಂಚ ಒಂದು ಅಡಿ ಹೊತ್ತು ಪೂರ್ಣ ಅಂಚತ್ತು ನೆಕ್ ಒಂಜಿ ನಮ್ಮ ಕೀಬೋರ್ಡ್ ಬತ್ತೊಂದು ನಿಗಲಿದ ಕೀಬೋರ್ಡ್ ಕನೆಕ್ಟ್ ಮಾಡ್ತಾರೆ ಮುಂದೆ ಕೀಬೋರ್ಡ್ ಓಕೆ ನಿಗಲಿ ಕೀಬೋರ್ಡ್ ಇಮೇಜ್ ತೆಗೆದಾಗ ಕೀಬೋರ್ಡ್ ಕೀಬೋರ್ಡ್ ಡೌನ್ಲೋಡ್ ಓಕೆ ನಿತ್ಯ ನಮ್ಮ ಕೀಬೋರ್ಡ್ ನೆಟ್ ಒಂಜಿ ಸ್ಪೆಷಲ್ ಒಂದು ಪಾತ್ರ ನೆಟ್ ಬುಕ್ ಎಂಚ ಟೈಪ್ ಮಾಡ್ಕೊಡ್ಬಂಡ ಟೈಪ್ ಫಸ್ಟ್ ಟೈಪ್ ಈತೆ ಲೈನ್ ಅಕ್ಷರ ಒಂದು ಕಾ ಪಂಡ ಕೂಡಿಸು ಈ ಜಾಯ್ನರ್ ಆ ಕಾ ಅದಕ್ಕ ಕು ಶಾ ಶಾ ನಾಳೆ ಲೈನ್ ಇನ್ಸ್ಟ್ರಕ್ಷನ್ ಇಪ್ಪುನ ಓಕೆ ನಾಳೆ ಲೈನ್ ಇನ್ಸ್ಟ್ರಕ್ಷನ್ ಬುಕ್ ಕೊಂಚ ಜೀರೋ ಬಿಡ್ತು ಜಾಯ್ನರ್ ಪಂಡದು ಜೀರೋ ಬಿಡ್ತು ಎಂದಿಲ್ಲ ಕು ನಿನ್ನ ಕನ್ನಡ ಇಂಚ ಬರೋಣ ಅವು ಕಾ ಕುದು ಅಡಿ ಹೊತ್ತು ಅದು ಪೂರ್ಣು ಅಡಿ ಹೊತ್ತು ಆರವಲ್ಲಿ ಬಂಡ
ಕು ಬರೆದು ಫಂಕ್ಷನ್ ಆ ಒಟ್ಟಿಗೆ ಪ್ರೆಸ್ ಅಂತ నేను ಒತ್ತೋಡು ಎಂಚ ಪಂಡ ತಿನಿಗಳಿಗೆ ಇನ್ನೊಂದು ಒಂದು ಸ್ವರ ಆ ಈ ಉ ರು ಎ ಓ ಔ ಅಂ ಅಹ ಮುಲ್ಪ ಉಂಡು ಓಕೆ ನಮ್ಮ ಒಂದು ಫಸ್ಟ್ ಲೈನ್ ಸ್ವರ ಅಕ್ಷರಗಳು ಅದಕ್ಕ ಒಂದು ಕಕ್ಕ ಗಂಗ ಚ ಜ ಜ ಟ ಟ ಡ ಡ ಕ ಚ ಟ ತ ಪಾಪ ಬಾಬಮ್ಮ ತಾತ ದಾದನ ಪಾಪ ಬಾಬಮ್ಮ ಕ ಒಂದು ಕ ವರ್ಗ ಚ ವರ್ಗ ಟ ವರ್ಗ ತ ವರ್ಗ ಪ ವರ್ಗ ಅದಕ್ಕ ಯಾರ ಲಾವ ಶಾಶಾಳ ಮುಲ್ಪ ಉಂಡು ಲಾ ಮುಲ್ಪ ತಿಕ್ಕೊಂಡು ಒಂದು ನಿಗ್ಲ ನೆನಪದಿರೋಣ ಸುಲಭ ಓಕೆ ಸ್ವರ ಬರೆಯರು ಗುಣಿತಾಕ್ಷರದ ಪುಡ ನೆಂಜ ಬೋಡು ಕಾಗ್ ಒಂದು ಈ ಶಿಫ್ಟ್ ಕೀ ಉಂಡತೆ ಅವು ಜಾಯ್ನರ್ ಗುಣಿತಾಕ್ಷರದ ಪುರ ಕಾ ಶಿಫ್ಟ್ ಆ ಕಾ ಶಿಫ್ಟ್ ಈ ಕೀ ಅಲ್ಪ ಅಲ್ಪನೇ ಉಂಡದ್ರಿ ನಿನ್ನ ಈ ಒತ್ತನಾಗ ನಿನ್ನ ಶಿಫ್ಟ್ ಯೂಸ್ ಅಂತ ರಡ್ಡು ಕೈಲಿ ಯೂಸ್ ಹಾಕೊಂಡು ಓಕೆ ಇಂಚ ರಡ್ಡು ಕೈಲ ಯೂಸ್ ಮುಲ್ಪ ಫಿಂಗರ್ ನಿಮಗೆ ಓಡಂಡ ಕೊಡ್ತುಂಡು ಓಕೆ ತೆಕ್ಕು ಬರಡಂಡ ಕಾ ಒತ್ತಿಯಾರೆ ಅಡ್ದಕ್ಕ ಶಿಫ್ಟ್ ಬರೋದು ಹೂ ಒತ್ತಿಯಾರೆ ಕಾ ಕೊಡಿಸು ಹೂ ಕೂ ಅಂಚ ಸಿಂಪಲ್ ಅಡಿ ಒತ್ತುಗು ಕಾಗ್ ನಿನ್ನೊಂದು ಆರೆಂಜ್ ಬಲ್ ಅವು ಅಡಿ ಹೊತ್ತು ಮುಲ್ಪ ರಡ್ಡು ಉಂಡು ಆರೆಂಜ್ ಅದಾವ ಅಡಿ ಹೊತ್ತು ನಿನ್ನ ಕಾನು ಕು ಅಂತದ್ದು ಐಕ್ ಪಿರ ಕಾಕೋರ್ನ ಅಡಿ ಹೊತ್ತು ಅದು ಬರ್ನು ಅಕ್ಕ ಬರಲ್ಲ ಆ ಬರೆಯರು ಕಾ ಬರೆಯರು ನಿನ್ನ ಒತ್ತಿಯಾರು ಪಿರ ನಿನ್ನ ಒತ್ತಿಯಾರು ಅತನಗ ಕು ಆಂಡ ಓಕೆ ಇತ್ತ ನಿಗ್ಲಗೆ ಜೀರೋ ಇರ್ತು ನಾನ್ ಜಾಯ್ನರ್ ಎಕಡೆ ಪಣ್ಣ ಲೆಕ್ಕನೆ ನಿಕ್ಕೆ ನೆಟ್ ಟೈಪ್ ಅನ್ಪರ ಮಲ್ಲ ದಾರಾಜಿ 4 ಅಕ್ಷರ ನಿಗೆ ದಿತ್ತರ ಗೊತ್ತನ್ನ ಓಕೆ ಇತ ಒಂದು ಕು ಪಣ್ಣ ಮುಲ್ಪ ಗ್ಯಾಪ್ ಬರಲಿ ಅಡಿ ಹೊತ್ತು ಬರಲ್ರಿ ಮುಲ್ಪ ಜೀರೋ ಇರ್ತು ನಾನ್ ಜಾಯ್ನರ್ ಬಂಡದು ಬುರೋಡು ಓಕೆ ವಾಕಿಲಿಡು ಬತ್ತುಂಡು ಅಂಚಿನ ಪುರ ಇಂಚ ಟೈಪ್ ಅನ್ಪೋಡು ಓ ಅವು ವೆರಿ ವೆರಿ ಇಂಪಾರ್ಟೆಂಟ್ ಮುಲ್ಪ ಎಂಚ ಟೈಪ್ ಅನ್ಪೋಡು ಬಂಡ ಒಂಜಿ ಅಕ್ಷರ ಬರೆದು ಫಂಕ್ಷನ್ ಆನ ಒತ್ತಲೆ ಬುಕ್ಕ ಪಿರವು ಇರೆ ಬೋರ್ಡ್ ಅಕ್ಷರ ಏನ್ ಪಾಡ್ಲೆ ಅತನ ಜಾಯಿನ್ ಆಪುಜಿ ಇತ್ತೆ ಮುಲ್ಪ ಏನು ಬಾಕಿಲಿಡು ಬರೆಯೋಡು ಬಾಕಿಲಿಡು ಮುಲ್ಪ ನಿಕ್ಲೆ ಮಲಯಾಳಂ ಫಾಂಟ್ ಇದುಂಡಾರೆ ಒಂದು ಇನ್ಸ್ಟಾಲೇಷನ್ ಮಾಡ್ಬಿಡೋಣ ಇಲ್ಲಿ ಇನ್ಸ್ಟಾಲೇಷನ್ ಮಾಡ್ಬಿಡೋಣ ಸಪರೇಟ್ ಗೈಡೆನ್ಸ್ ಕೊರ್ಕೊಂಡು ಓಕೆ ಮಲಯಾಳಂ ಫಾಂಟ್ ತುಳು ಸಿರಿ ಮುಲ್ಪ ತುಳು ಸಿರಿ ಇದಾವೆ ಓಕೆ ತುಳು ಸಿರಿ ಫಾಂಟ್ ಓಕೆ ಇತ್ತೆ ಕು ಇತನಕ್ಕೆ ಡೈರೆಕ್ಟ್ ಕಾವರಣ ಆಡಿ ಹೊತ್ತು ಬರುಂಡು ನಂಗೆ ಆಡಿ ಹೊತ್ತಾರ ಅಲ್ಲಿ ಇಂಚ ಅವಡು ಫಂಕ್ಷನ್ ಅದಕ್ಕೆ ಕಾಕೊರ್ಲೆ ಓಕೆ ಅಂಚಿದೆ ಮುಲ್ಪ ಒಂದು ಸೇರುದು ಮುಲ್ಪ ಬರೆತಾರೆ ಸೇರು ಬರೆಯಾರು ಮುಖ ದು ಬರೆಯೋಡು ನೆನ್ದೆಪ್ಪು ಹೊಡಿತೆ ನೆನ್ದೆತ್ತ ಅಡಿ ಹೊತ್ತು ಹಾಕೋಣ ಅಂತ ನೆನ್ಪೋಡು ಮುಲ್ಪನಿಗೆ ರಿಪೇರಿ ಅನ್ಪಡ ಫಸ್ಟ್ಗೆ ಮುಲ್ಪ ಫಂಕ್ಷನ್ ನಾವು ತೋಜುಜವು ಟೈಪ್ ಅಂತ ನಾವು ಫಂಕ್ಷನ್ ಅಂದ್ ಟೈಪ್ ಅನ್ಪುಲೆ ಜೀರೋ ಇರ್ತು ಜಾಯ್ನ್ ಅಲ್ಪ ಜಾಯ್ನ್ ಆದಿಪ್ಪು ಓಕೆ ಅವ್ರು ನಂಗೆ ಕಣ್ಣು ತೋಜಿಸಿ ಬುಕ್ಕ నేను ಡಿಲೀಟ್ ಅನ್ಪುಲೆ ಈತ ಸೇರುದು ಅಂಡ ಸೇರುದು ಓಕೆ ಅಂಚನೆ ಪೂರ ನಿಗಲೆ ಚೆಂಡುದ ಉಂಡು ಎಂಚ ಅನ್ಪೋಣಗ್ಲೇನೆ ಚೆಂಡುದ ಮುಲ್ಪ ಇನ್ಸರ್ಟ್ ಅನ್ಪೋಡು ಫಂಕ್ಷನ್ ಡಿಲೀಟ್ ಮಾಡ್ಕೊಳ್ಳಿ ಅಪ್ಪ ಚೆಂಡುದ ಅಂಡ್ ಇಂದು ನಮ್ಮ ತುಳುತ್ತು ಒಂಜಿ ಸ್ಪೆಷಲ್ ಅಕ್ಷರ ವಿಧಾನ ಅರ್ಧಾಕ್ಷರ ಅರ್ಧ ಸ್ವರನ ನಮ್ಮ ಜಾಯಿನ್ ಮಾಡ್ಕೊಳ್ಳ ಬಾಕಿ నేను ಪೂರ ನಿಗ್ಲಿ ಇತ್ತು ಸ್ವಲ್ಪ ಇಂಜಿನ ಆತನ నేను ಪೂರ ನಿಗ್ಲಿ ನಮ್ಮ ರಿಪೇರಿ ಮಾಡ್ತದ ಕೊರೋಡು ಓಕೆ ಬುಕ್ಕ ಪ್ರತಿಯೊಂದು ಅಕ್ಷರದಾರ ಮಿಸ್ಟೇಕ್ ಆಗ ತೂಡು ನಿಗ್ಲಿ ರಿವ್ಯೂ ಮಾಡ್ಕೊಡು ಓಕೆ నేను ಪೂರ ಸ್ವಲ್ಪ ನಿನ್ನ ಮಸ್ತ್ ಜೀರೋ ಇತ್ತು ಜಾಯಿನರ್ ನಮ್ಮ ರಿಪೇರಿ ಮಾಡ್ಕೊಂಡು
ಅದಕ್ಕೆ ದಾನೆ ಮನ್ಪೊಲಿ ಪಂಡ ನಿಗ್ಲೆ ಫಸ್ಟ್ ಮುಲ್ಪನೆ ರಿಪೇರಿ ಮಂತದ್ದು ಕೆಲವು ಮುಲ್ಪ ಗೊತ್ತಾಪುಜಿ ಮುಲ್ಪನೆ ರಿಪೇರಿ ಮನ್ಪೊಲಿ ಫಸ್ಟ್ ಮುಲ್ಪ ಕೆಲವು ಬಾಕಿಲಡ್ ಐನ ಪುರ ನಿಗ್ಲೆ ರಿಪೇರಿ ಮಂತೊಂದು ಬುಕ್ ಕನ್ವರ್ಟ್ ಮಾಡ್ಕೊಡು ನಮ್ಮ ಕನ್ನಡದಲ್ಲ ನಮ್ಮ ಕ್ಲೀನ್ ಆಗೋಡಿತ್ತೆ ತುಳುತ್ತಲ ಕ್ಲೀನ್ ಆವಡು ಓಕೆ ಒಂದು ಸಿಂಪಲ್ ಅದು ಕನ್ವರ್ಟ್ ಮಾಡ್ಪರ ನಿಗ್ಲೆಗ್ ನಿಗ್ಲೆ ಪದ ನಿಗ್ಲೆಗ್ ಇನ್ಸ್ಟಾಲ್ ಮಾಡ್ಪರ ಆಯ್ಜಿಂಡ ಬುಕ್ ಒಂಜಿ ಆನ್ಲೈನ್ ನಿಗ್ಲೆಗ್ ಟೂಲ್ ತಿಕ್ಕುಂಡು ಅಕ್ಷರ ಮುಖ ಬಂಡದು ಅಕ್ಷರ ಮುಖ ಟೂಲ್ ಒಂಜಿ ಅಕ್ಷರ ಮುಖ ಓಕೆ ಮುಲ್ಪೇನು ಕಾಪಿ ಮನ್ಪೆ ಓ ಕಾಪಿ ಅನ್ಪೆ ಕನ್ನಡನು ಕಾಪಿ ಅನ್ಪೆ ಕನ್ನಡ ಪದ್ಯ ಓ ನಮ್ಮ ಆನ್ಲೈನ್ ಇತ್ತನತ ಈ ತರ ಅನ್ಪೆ ಕಂಟ್ರೋಲ್ ಸಿ ಮುಲ್ಪ ಆಟೋ ಡಿಟೆಕ್ಟ್ ಮಲಯಾಳಂ ಇಪ್ಪಡ ತೊಂದರೆಜಿ ಡಿಟೆಕ್ಟ್ ಕನ್ನಡ ಡಿಟೆಕ್ಟ್ ಆಂಡ್ ನಿನ್ನ ಮುಲ್ಪ ರೋಮ ಉಂಡತ ನಿನ್ನ ಚೇಂಜ್ ಅನ್ಕೊಳ್ಳಿ ಮಲಯಾಳಂ ಅನ್ಕೊಳ್ಳಿ LM ಮಲಯಾಳಂ ಓಕೆ ನಿನ್ನ ಕೊಣತ್ತದ ಓಡಿಕೊಂದ ಪರ ವರ್ಡ್ ಕೊಂದಲೆ ಅಥವಾ ನಿಕ್ಕೊಂದಲೆ ವರ್ಡ್ ಕೊಂದಲೆ ಮಲಯಾಳಂ ವತ್ತನ ವರ್ಡ್ ನೆತ್ತ ಫಾಂಟ್ ಚೇಂಜ್ ಮಾಡ್ಕೊಳುತ್ತೆ ಫಾಂಟ್ ತುಳು ಸಿರಿ ಪಾಡ್ಲಿ ಇತ್ತು ಮಲಯಾಳಂ ಮಾಡು ಓಕೆ ನನ್ನನಿಟ್ಟು ಇಂಚಿನ ಉಂಡು ಐನು ಪೂರ ರಿಪೇರಿ ಅನ್ಪುಣ ನೆಟ್ಟು ಇಂಜಿನ್ ತಪ್ಪಿತ್ತಿನ ನಮ್ಮ ಕ್ಲಿಯರ್ ಆದ ರಿಪೇರಿ ಮನ್ಪೋಡು ಓಕೆ ಐದಕ್ಕೆ ರಿಪೇರಿ ಮಂತದ ಅನ್ಪೋಡು ರಿಪೇರಿ ಮಂತದ ಅನ್ಪೋಡು ಪೂರ ರಿಪೇರಿ ಅಂಡ್ ಐದಕ್ಕೆ ಸೇಮ್ ಕ್ಲೀನ್ ಅಪ್ ಮಂತನೇನೆ ಓಕೆ ಪಿರಪೋಲೆ ಇಡೆ ಕಾಪಿ ಮನ್ಪುಲೆ ಕಾಪಿ ಮಂತದ ಸೇಮ್ ಪೇಜ್ ಇಪ್ಪೋದು ಮುಲ್ಪ ತಿರ್ತ್ ಆಯಾಯ ಪದ್ಯದ ತಿರ್ತ್ ನಿಗ್ಲೆ ಕಾಪಿ ಅನ್ಪೋಡು ಓಕೆ ಕಾಪಿ ಅಂತಟಿಗೆ ಪಿರನಂಕ ಮಲಯಾಳಮೇ ತೋಜನವು ಬಟ್ ಕ್ಲೀನ್ ಆದಿಪ್ಪುನವು ಓಕೆ ನೆನ್ನೆ ಏನು ದಾನ ಅನ್ಪ ಬುಕ್ಕ ನಿತ್ಯ ಹೊರ ಕ್ಲೀನ್ ಆದ ಸೋಕಾಂಡ ನೆನ್ನೆ ಏನು ಬುಕ್ ಬೋದು ಏನು ಮುಲ್ಪ ಬೇತೆ ಟೂಲ್ ಉಂಡೆನಡ ನಮ್ಮ ಐತೆ ಬುಕ್ ಮನ್ಪನ ಟೂಲ್ ಉಂಡತ ಐಕ್ ಪೋದು ಏನು ಅಲ್ಪ ಎಂಚಿನ ಮನ್ಪೆ ಸಪೋಸ್ ನಂಗೆ ತುಳು ಪದ್ಯ ಬೋರ್ಡ್ ಮನ್ಕ ಪದ್ಯ ಮುಲ್ಪ ಡಿಸೈನ್ ಮನ್ಪ ಟೂಲ್ ಒಂಜಿ ಉಂಡು ಓಕೆ ಟೆಕ್ಸ್ಟ್ ಇರ್ತಂಬೆ ಓಕೆ ಮುಲ್ಪ ಕಾಪಿ ಅನ್ಪೆ ಮುಲ್ಪ ಅದಕ್ಕೆ ಎಂಜಿನ ಫಾಂಟ್ ಚೇಂಜ್ ಅನ್ಪೆ ಫಾಂಟ್ ಉಂಡು ತುಳಸಿ ಫಾಂಟ್ ತುಳಸಿ ಫಾಂಟ್ ಮುಲ್ಪ ಪಾಡ್ಬೆ ಇತ್ತಿದ್ರೆ ಒಂದ್ ಸೆಕೆಂಡ್ ತುಳ್ಕಂಡ ಬಟ್ ಇಲ್ಲಿ ಮುಲ್ಪ ಕ್ಲೀನ್ ಆದ ಇಪ್ಪುಂಡು ಡಿಸೈನ್ ಮುಲ್ಪ ತುಳು ಆಡ್ಬೆ ಮುಲ್ಪ ಕನ್ನಡ ಪಾಡ್ಬೆ ಆ ಟೈಪ್ ಮುಲ್ಪ ಈತೆಡ್ ಕನ್ನಡ ಪಾಡ್ಬೆ ఒక ಡಿಸೈನ್ ಪೇಜ್ ಆಡ್ ಅಥವಾ ಪೇಜ್ ನಂಬರ್ ಐಟಂಗ್ ಮುಲ್ಪ ಡಿಸೈನ್ ಮಂತದ್ದು ಲಾಸ್ಟ್ಗೆ ಫೈನಲ್ ಲಾಸ್ಟ್ಗೆ ನಾವು PDF ಅದು ನಂಪು ಇತ್ತೆ ಮುಲ್ಪ ನಿಗ್ಲು ಇತ್ತ ನಿಗ್ಲಿಗೆ నేను ಓಡೆ ಕಾಪಿ ಅಂತ ನಿಗ್ಲೆ ಮಲಯಾಳಂ ತೋಜನೆ ಬಟ್ ಮಲಯಾಳಂ ನಿಗ್ಲೆ ತೋಜರ ಬರ್ಲಿ ಪಂಡ నేను ನಿಗ್ಲೆ PDF ಕನ್ವರ್ಟ್ ಮಾಡ್ಬೋದು ನಿಗ್ಲೆ ನಂದು ಜಸ್ಟ್ ಚೆಕಿಂಗ್ ಅತ್ತೆ ಬಟ್ ತೂ ಒಂದು ಅನ್ಪರ ಮಾತ್ರ ಸೇವ್ ಎಸ್ PDF ಪೂಲ್ ಸೇವ್ ಮಾಡೈತೆ ಡಾಕ್ಯುಮೆಂಟ್ ಸೇವ್ ಆತಾನೆ
ಇದು ತುಳುಟೆ ಬರ್ತದ ಇಂಚ ನಮ್ಮ ಬುಕ್ ಬಾಕಿ ವೇದಕ್ಕೆ ಕನ್ವರ್ಟ್ ಮಾಡ್ಕೊಂಡು ಓಕೆ ಇತ್ತ ನಿಂಗಳು ತುಳು ಕೀಬೋರ್ಡ್ ಎತ್ತು ನೋಡ ನಿಗಳಿಗೆ ಕೆಲ ಜನ ಕಡ ಪಡೆದ್ರು ಇಂಚಿನ ಮಾಡ್ಬಿಡ ತುಳು ಇಲ್ಲಿ ಕಾಣಾದ ಗುರುಕುಲ ಪೋಡಿ ಕಾಣಾದ ಗುರುಕುಲ ಓಕೆ ಅಲ್ಲ ನಿಗಳಿಗೆ ಕೀಬೋರ್ಡ್ ಟ್ರೈನಿಂಗ್ ಉಂಡು ಅಥವಾ ತುಳು ಲಿಪಿ ಟ್ರೈನಿಂಗ್ ಉಂಡು ಅಲ್ಪ ಪೋದು ನಿಗ್ಲೆ ಇನ್ಸ್ಟಾಲ್ ಮಂತ್ ನೋಡಪ್ಪ ಲೇಔಟ್ ಇನ್ಸ್ಟಾಲ್ ಮಂತ್ ನೋಡಪ್ಪ ಜೊತೆ ಒಂದು ಏನು ಅಡ್ಮಿನ್ ಆಗಿದ್ದಾರೆ ಇಂಚ ತೋಜನಿಗಳಿಗೆ ಸ್ವಲ್ಪ ನಿಮಗೆ ಇನ್ಸ್ಟ್ರಕ್ಷನ್ ಕೊಡ್ತೇನೆ ಎಂಚ ಮಾಡ್ಕೊಂಡದ್ದು ಓಕೆ ನಿಮಗೆ ಡೌನ್ಲೋಡ್ ಮಾಡ್ತೀನಿ ಡೌನ್ಲೋಡ್ ಮಾಡ್ತದೆ ಇನ್ಸ್ಟಾಲ್ ಮಾಡ್ಕೊಳ್ಳಿ ಒಂದು ಡೌನ್ಲೋಡ್ ಮಾಡ್ಕೊಡು ನಿಮಗೆ ವಿಂಡೋಸ್ ಎಕ್ಸ್ ಇಪ್ಪನ ಅಥವಾ ವಿಂಡೋಸ್ 10 ಇಪ್ಪನ ಈ ಚಾನಲ್ 10 ಇಪ್ಪಡು ಇದೆಲ್ಲ ಒಂದು ಐದು ಬುಕ್ ನಿಮಗೆ ಮುಲ್ಪ ಈ ಕ್ಲಾಕ್ ಉಂಡತೆ ಮುಲ್ಪ ತಿರ್ತುಳೆ ಮುಲ್ಪ ನಿಮಗೆ ಲ್ಯಾಂಗ್ವೇಜ್ ಲೇಔಟ್ ಇನ್ಸ್ಟಾಲ್ ಮಾಡ್ಕೊಡು ಒಂದು ಮೂರು ನೆನ್ನೆ ಇನ್ಸ್ಟಾಲ್ ಮಾಡ್ತಿಟ್ಟಿಗೆ ಇಂಚೆ ಬೂರ್ ಉಂಡು ಪೂರ ರೀಸ್ಟಾರ್ಟ್ ಮಾಡ್ಕೊಳ್ಳಿ ಓಕೆ ಅದಕ್ಕೆ ಟೈಪ್ ಮಾಡ್ಬಿಟ್ಟು ನಿಂಜನ ಬೋಡು ಬುಕ್ ಕೊಂಚ ಫಾಂಟ್ ತುಳು ಫಾಂಟ್ ಎಲ್ಲ ನಿಗಲೆ ಡೌನ್ಲೋಡ್ ಓಲ್ಪುಂಡು ನೀವು ತುಳು ಫಾಂಟ್ ಮುಲ್ಪ ಪಡ್ದೆ ಬುಕ್ ಕೊಂಚ ಚಾಪ್ಟರ್ ತುಳು ಶ್ರೀ ಇದೆ ತುಳು ಶ್ರೀ ಫಾಂಟ್ ಅನ್ನು ಇನ್ಸ್ಟಾಲ್ ಮಾಡ್ತೀನಿ ಓಕೆ ತುಳು ಫಾಂಟ್ ಆವತ್ತಿನದಕ್ಕೆ ನಿಗಲೆ ಮುಲ್ಪ ನಿಗಲೆ ತಿಕ್ಕೊಂಡು ಈ ಫಾಂಟ್ ಸೆಕ್ಷನ್ ತಿಕ್ಕೊಂಡು ತುಳು ಶ್ರೀ ಟೈಪ್ ಅಂತಾರ ಟಿ ಟೈಪ್ ಅನ್ಕೊಳ್ಳಿ ಅಥವಾ ಟಿ ಸರ್ಚ್ ಅನ್ಕೊಳ್ಳಿ ಅಥವಾ ಟೈಪ್ ಅಂತಾರಲ್ಲ ನಿಗಲೆ ತಿಕ್ಕೊಂಡು ಓಕೆ ಅದಕ್ಕೆ ನಿಗಲೆ ಮುಲ್ಪ ಮಲಯಾಳಂ ಸ್ವಿಚ್ ಅನ್ಪಾರೆ ಮಲಯಾಳಂ ತಿಪ್ಪಾರೆ ಬುಕ್ ಕೀಬೋರ್ಡ್ ಟೈಪ್ ಅನ್ಪಾರೆ ಈ ಸಿಂಪಲ್ ಸ್ವರ ಕ್ಲಸ್ಟರ್ ಕಚಟ ತಪ ನಮ್ಮ ಮೈಂಡ್ ಮ್ಯಾಪ್ ಅನ್ಪುನ ಬುಕ್ಕ ಸ್ವರ ವ್ಯಂಜನ ಗುಣಿತಾಕ್ಷರ ಒತ್ತಕ್ಷರ ಈಚೆ ನಮ್ಮ ಕ್ಲಿಯರ್ ನಾಡು ಓಕೆ ಐಕ್ ಕೂಡ ಸಪರೇಟ್ ಅಲ್ಪ ಟ್ರೈನಿಂಗ್ ಉಂಟು ಈಗಲೇ ಗೊತ್ತಾಕೊಂಡು ಓಕೆ ನಿನ್ನಂಜಿ ಟೈಪ್ ಅನ್ಪರ ನಿನ್ನಂಜಿ ಬೇಜ್ ನಾಳೆ ಕಮಾಂಡ್ ತೂಂಡರ್ ನಾನು ಕಮಾಂಡ್ ಆಯ್ತು ಜಸ್ಟ್ ಕಗ್ ಕ ಎಂಚದೆ ಪುನಃ ಗುಣಿತಾಕ್ಷರ ಎಂಚದೆ ಪುನಃ ಕಗ್ ವ್ಯಂಜನಗ ಸ್ವರದೇಶನ ಗುಣಿತಾಕ್ಷರ ಹಾಕೊಂಡು ಓಕೆ ಅಂಚನೆ 0 ಬಿಡ್ತು ನಾನು ಜಾಯ್ನರ್ ಒಂದು ಜಾಯ್ನ್ ಅವರಲ್ಲಿ ಕ ಜಾಯ್ನರ್ ಅಲ್ಲಿ ಸ್ವಲ್ಪ ಫಂಕ್ಷನ್ ಆ ಒಂದು ಒಂಜಿ ಗೊತ್ತಿಲ್ಲ ಓಕೆ ಈ ಟೈಪ್ ಆಯ್ತು ಈತ ನಿಗ್ಲೆ ಹೊರ ನಿಗ್ಲೆ ಕನ್ವರ್ಟ್ ಮಾಡ್ತೀನಿ ಅದಕ್ಕೆ ಒಂಜಿ PDF ಅಂತ ದೀವನಿ ಒಂಜಿ ವರ್ಡ್ ಫೈಲ್ ನಿಗ್ಲೆ ಮಾಡ್ರೆ ಓಕೆ ಅದಕ್ಕೆ ಒಂಜಿ ಏನು ಸೇಫ್ ಅದು ದೀವನಿ ವರ್ಡ್ ಫೈಲ್ ನೈ ಬುಕ್ಕ ನಿಗ್ಲೆ ಇಂಜಿನ ಆಂಡ್ ಐನ ಮುಲ್ಪ ನಿಗ್ಲೆ ಆನ್ಲೈನ್ ನೆಕ್ ಗೂಗಲ್ ಬುಕ್ ಗೆ ನಿಗ್ಲೆ ಪಿರ ಕಾಪಿ ಅನ್ಪೋಣ ಒಂದು ಮಲಯಾಳಂ ತೋಜುನು ನಿಗ್ಲೆ ಮಂಡೇ ಅನ್ಪೋಡ್ಸಿ ಓಕೆ ಅದ್ರ ಮುಖ ನಮ್ಮ ಕನ್ವರ್ಷನ್ ಮಾಡ್ಕೊಳಂಗ ಫಾಂಟ್ ಚೇಂಜ್ ಮಾಡ್ಕೊಳಂಗ ಮಾಡ್ಬೋದು ದಯವಿಟ್ಟು ಗೂಗಲ್ ದಾಗ ಫಾಂಟ್ ನಂಗೆ ಅಪ್ಲೋಡ್ ಮಾಡ್ಬಾರ ಆಫೀಸ್ ಅವೇ ನಮ್ಮ ಫಾಂಟ್ ತುಳುಶ್ರೀ ನಮ್ಮನೆ ಫಾಂಟ್ ಮಾತ್ರ ನಾವು ಅಂಚ ಒಂದು ಇಂಚ ಓಕೆ ನಿಗಳಿಗೆ ಒಂಜಿ ಭಾಷೆದ ಬುಕ್ಕೊಂಜಿ ಲಿಪಿಕ್ ಎಂಚ ಕನ್ವರ್ಟ್ ಮಾಡ್ಬೋದು ಗೊತ್ತಾ ಓಕೆ ಇನ್ನು ನಮ್ಮ ಈತ್ ಸರ್ಕಸ್ ತಯಾರು ನಮ್ಮ ಯೂನಿಕೋಡ್ ಫಾಂಟ್ ಇಚ್ ಓಕೆ ಬೇತೆ ಭಾಷೆಗಳ ಮಲಯಾಳಂ ಡೈರೆಕ್ಟ್ ಕನ್ವರ್ಷನ್ ತಿಕ್ಕೊಂಡು ಮಲಯಾಳಂ ಅಂಚನೆ ಬೇತೆ ಭಾಷೆಗಳು ಡೈರೆಕ್ಟ್ ತಿಕ್ಕೊಂಡು ಹಿಂದಿ ಅನ್ಕೊಳ್ಳೋಣ ದೇವನಾಗರಿ ದೇವನಾಗರಿ ಓಕೆ ಕನ್ನಡ ಉಂಟು ಒಂಜಿದೆ ಮುಲ್ಪದೆ ಮಲಯಾಳಂ ಓಕೆ ಈಗ ನಂದಿ ನಾಗರಿ ಬಂದದ್ದು ಒಂಜಿ ಇಮಿಡಿಯೇಟ್ ನಂಗೆ ಈಸಿ ಆಗ ಕನ್ವರ್ಷನ್ ಒಂದು ಎಂಚ ಬಂದು ನಮ್ಮ ಟೈಪ್ ಮಾಡ್ತಾ ನಾವು ಯೂನಿಕೋಡ್ ಬೋರ್ಡ್ ನಮ್ಮ ಬೇತೆ ಐತೆ ನಮ್ಮ ತುಳು ಇಲ್ಲ ಟೈಪ್ ಮಾಡ್ಬಿಡಾಗ ಬೇತೆ ಫಾರ್ಮೇಟೆಡ್ ಇತ್ತಿಂದ ನಂಗೆ ಬುಕ್ ಒಂಜಿ ಭಾಷೆಗೆ ಪವರ್ ಆಪುಜಿ ಕೊಂದಾರ ಆಪುಜಿ ಸುಲಭ ಆಪುಜಿ ಈಗ 200 ಪೇಜಿನ ಪಿರ ಟೈಪ್ ಅಂತ ಕೊಡೋಡು ಐಕ್ ಬೋರ್ಡ್ ಅದು
ನಿಗ್ಲು ಯೂಸ್ ಅನ್ಪಡು ಖಾಲಿ ತುಳಸಿ ಫಾಂಟ್ ಯೂಸ್ ಅನ್ಪಡು ಐತ ಮುಖ್ಯ ನಾನು ನಿಗ್ಲೆ ಕನ್ವರ್ಟ್ ಮಂತ್ ಕೊರೋಡು. ಓಕೆ, ಒಂದು ಸುಲಭದ ಬೇಲೆ ನಮ್ಮ ಮಾತೆಲ್ಲ ನಮ್ಮ ಟೈಪ್ ಮಂತ್ ಒಂದು ಕೊಡೋದು ಹೆಚ್ಚು ಕನ್ನಡ ಬರೆಯ ಏನು ಲಿಪ್ಯಾಂತರ ಮನ್ಪನಗೆ ಇಂಚಿನ ಮಾತ ಸಮಸ್ಯೆಗಳ ಅಥವಾ ಇಂಚಿನ ತಪ್ಪು ರೈತನ ಐನ ರಿಪೇರಿ ಅನ್ಪುನ ಐನ ಸೇವ್ ಅನ್ಪುನ. ಓಕೆ, ಬುಕ್ ಡಿಸೈನ್ ಅನ್ನಂಗೆ ನಂಗೆ ಬೋರ್ಡ್ ಫಾಂಟ್ಗೆ ಪಾಡೋಣ ತುಳು ಲಿಪಿತ್ತ ಫಾಂಟ್ಗೆ ಪಾಡೋಣ ಅಂದ್ರೆ ಈತ್ ಬೇಲೆ ಅವಡು ನಮ್ಮ ಮಾತ ಇತ್ತೆ ಒಂಜಿ ನೂತ ಜಿಪ್ಪ ಮೊಟ್ಟ ಹೊಸ ಪದ್ಧತಿ ಬರ್ತದೆ ಒಂಜಿ ಆತ ನಮ್ಮ ಸಂಗ್ರಹಗಳುಲ್ಲ ಕನ್ವರ್ಷನ್ ಅಲ್ಲ ಭಾಷಾಂತರ ಅಲ್ಲ ಐನು ಪೂರ ನಮ್ಮ ತುಳು ಲಿಪಿ ಪಾಡ್ದು ನಮ್ಮ ಫಸ್ಟ್ ರೌಂಡ್ ಕೊರೋಡು ನಮ್ಮ ತುಳುತ್ತವು ತುಳು ಲಿಪಿಟ್ಟು ಒಂಜಿ ಸುರತಾದ ಪದ್ಯ ಪುಸ್ತಕ ಜೋಕ್ಲೆಗೆ ತಿಕ್ಕೊಡು ಪನ್ಪುನ ಉದ್ದೇಶ. ನೆಟ್ಟು ದಾಲ ಬೇತೆ ಡೌಟ್ ಇತ್ತಿನ ಪಿರ ನಮ್ಮ ಆನ್ಲೈನ್ ವರ್ಕ ಫಸ್ಟ್ ದುಂಬು ನೆನ್ನ ತೂನಿ ಒಂಜಿ ಈ ಕೀಬೋರ್ಡ್ ಬಳಕೆ ಮನ್ಪಂಚ ಅಂದ್ರೆ ನಮ್ಮ ಬೇಸಿಕ್ ತೆರಿಯ ನೋಡು ಐದು ಬುಕ್ಕ ಕರೆಕ್ಷನ್ ಮನ್ಪಂಚ ಅದಕ್ಕೆ ಕನ್ವರ್ಟ್ ಮನ್ಪಂಚ ನಿಗ್ಲೆ ಸ್ವಂತ ಪದ್ಯದಲ್ಲಿ ಇತ್ತನಲ್ಲ ಸೇಮ್ ನಿಗ್ಲೆ ಕನ್ವರ್ಟ್ ಮಂತದ್ದು ಪಬ್ಲಿಷ್ ಮಾಡ್ಕೊಡಿ. ಓಕೆ, ಒಂದು ಈತೆ ನಮ್ಮ ಅದೆಲ್ಲ ಡೌಟ್ ಇತ್ತಲ್ಲ ಎಲ್ಲ ಪಾತ್ರ ಸೊಲ್ಮೇಳು.